ಫ್ರೆಂಡ್ಸ್ ಯಾನು ಒಂಜಿ ಮದ್ಮೆಗೆ ಪೋಂದುಲ್ಲೆ ಪಂಡ ಇಂಬೇರ್ನ ಮಾಮನ ಮಗನ ಮದಿಮೆ ಸೀತಾದ ಸೌಂಡ್ ಪೂರ ಪೋತುಂಡು ಮರಿ ಎಲ್ಲ ಬತ್ತುಂಡು ಅಂಚಾದಿಪ್ಪು ಯಾನು ಪಂಡ ಈ ವಿಡಿಯೋ ಐನಾತ ಬೇಗ ಪಾಡೋಡುಂದೆ ನೆನೆತಿತ್ತೆ ಬೊಕ್ಕ ಯಾನು ಊರು ಬತ್ತೆನ್ನ ಊರು ಬಣ್ಣಾಗ ನಿಗ್ಲೆ ಗೊತ್ತಿಪ್ಪು ಎನ್ನ ಊರುಡು ನೆಟ್ವರ್ಕ್ ಇಜ್ಜಿ ಪಂಡದು ಅಂಚ ಮಸ್ತ್ ಲೇಟ್ ಆವೊಂದುಂಡು ವಿಡಿಯೋ ಪಾಡ್ಯರೆ ಅಂಚ ಅಡೆಗೆ ಎತ್ತಿನಿಡ್ದೊಕ್ಕ ಯಾನು ವಿಡಿಯೋ ಕಂಟಿನ್ಯೂ ಮನ್ಪೆ ಓಕೆ ಫ್ರೆಂಡ್ಸ್ ಎಂಚಲ್ಲರ್ ಮತ್ತೆಲ್ಲ ನಿಗಿದು ಒಂದಲ್ಲರ ಭಾಗಿರಥಿ ಕನ್ನಡ ವ್ಲಾಗ್ಸ್ ಫ್ರೆಂಡ್ಸ್ ಏನಿತ್ತೆ ಮದಿಮೆದೆಲ್ಲಾಡುಂಡೆ ಅಂಚ ಏನು ಬೇಗ ಪೋಡು ಬೇಗ ಅಂಚ ಬತ್ತ ಇಂಕ್ಲು ಒಂಜಿ ಹೊರಮಂಟೆ ನಾನು ಎತ್ತಿಯ ಅತನಾಗ ಮದ್ಮೇನಕ್ಲಕ್ಕ ಬೇಗನೆ ಪೋತೆರಿಗೆ ಏಳರಿಗೆ ಪಂಡ ಮದಿಮೆಂದನಾಗ ಮದಿಮೆನ ಬೇಗಲೆ ತಂದು ಪೋಡಾಗು ಮದುವೆ ಹಾಲಿಗೆ ಪುತ್ತೂಡು ಮದಿಮೆ ಅಂಚ చేయాలని ಏನು ಹಸ್ಬೆಂಡ್ಲ ಏನು ಇಲ್ಲೇ ತೂತುಜಿ 13 ವರ್ಷ ಅಂಡು ಮದಿಮೆ ಅದು ಏನು ಇಲ್ಲಿ ತೂತುಜಿ ಅರ್ನ ಮಾಮನ ಇಲ್ಲೊಂದು ಅನ್ನ ತೂತುಜಿ ಅರ್ನ ಮಾಮನ ಫೋಟೋ ಅಲ್ಪ ಉಂಡು ಆ ಸೈಡ್ ತೋಚ್ಪವೇನು ಅಂಚ ಬುಕ್ಕ ಅಂಚ ಇತ್ತೆ ನನ್ನ 10 ದನ ಗಾಡಿ ಅಂಚ ಕಾಲದು ಹೋದು ವಿಡಿಯೋ ಅಂದ್ರೆ ಎಂಕ್ಲು ಬುಕ್ಕಲ ಬೇಗ ಬತ್ತ ಅಕ್ಕಲು ಇಪ್ಪಿರುന്നു ಅಂದರೆ ನಾನು 10 ಗಾಡಿ 30 ಬಸ್ ಅಂಚ ಗಾಡಿ ಬತ್ತಾಯ್ತಾನೆ ಓಡಾತಿ ಪಕ್ಕ ನಾಳೆ ಪೋತೇಕ ಅಂತ ಹೊಲಗಿತ್ತೇನೆ ಪಕ್ಕ ನಮ್ಮ ಅಮ್ಮ ಫ್ರೆಂಡ್ಸ್ ಮದ್ಮೆದೆಲ್ಲಡೆ ಬರ್ತದೆ ಒಟ್ಟಾರೆ ಒಂಜಿ ಮೆಹಂದಿ ಇಜ್ಜಿಂದು ಪನ್ಪುಣ್ ಬೋಡ್ಸಿಂದು ಎಂಚಾತನ ಡಿಸೈನ್ ಅಂದು ಗೊತ್ತುಜಿ ಪಂಡ ಡಿಸೈನ್ ವರ್ಕ್ ಪೂರ ಮರತ್ತು ಹೋತುಂಡು ದುಂಬು ಪೂರ ಮೆಹಂದಿ ದಿಯರೆ ಮದಿಮೆದ ಫಂಕ್ಷನ್ ಪೂರ ಕೆಲವು ಡಿಗ್ರಿ ಪೋತೇನೆ ಅಂಡ ಇತ್ತೆ ಫುಲ್ಲು ಮರತ್ತದನೆ ಎತ್ತೋ ವರ್ಷ ಅಂಡು ಯಾನೆ ಮೆಹಂದಿ ಪೂರ ಏನು ಅನ್ಪಂದೆ ಅಂಚ ಇನಿ ಯಾನೇ ಒಂಜಿ ಡಿಸೈನ್ ಎನ್ನನೇ ಒಂಜಿ ಡಿಸೈನ್ ಎನ್ನ ಕೈ ಎನ್ನ ಡಿಸೈನ್ ತುಲಿ ಎಂಚ ಉಂಟು ಇಂಕಾತ್ ಮಲ್ಲ ಮೆಹಂದಿ ದಿಯರೆ ದುಮ್ಮು ಪೂರ ದಿಯೊಂತೆ ಇತ್ತೆ ದಿಯರೆ ಗೊತ್ತುಜಿ ಅಂಚ ಎನ್ನನೇ ಸ್ಟೈಲ್ ಉಂಡು ಮೆಹಂದಿ ಎಂಚಾತಂಡು ಮುಲ್ಪ ಶೋಕ್ ತೋಜು ತುಲ ಈರ್ ಮದಿಮೆಗೆ ದಾಯ್ತ ಅವಡು ಮದಿಮೆಗೆ ದಾದೆ ಅವಡು ಮದಿಮೆಗೆ ದಾದ ಅವಳು ಅವಲ್ಲೇ ಫಸ್ಟ್ ಮಾಮಗೆ 6 ಬಚ್ಚರೈದು ಇನ್ನದು ಎಕರ್ದಿಂಚಿ ಒಬ್ಬ ಆಡೊಂದು ಇಲ್ಲಿರು ಪೂರ ಅರ್ಧಂಬರ್ಧ ಭಾರತಿ ನನ್ನೆ ನಾನ ಗಾಡಿ ಬಸ್ ನಾನಲ್ಲ ಬೈಜಿ ಎಂಕ್ಲು ಬತ್ತು ದೀತು ಹೊರ್ತಾನು ಮುಲ್ಪ ರಿಕ್ಷಲ ಬೂರ್ಲು ಇಂದು ಅರ್ನ ಮಾಮನ ಇಲ್ಲ ಮಾಮ ಮಾತ್ರ ಇಜ್ಜರು ಡೆತ್ ಆತನರ್ನ ಅಂಚ ಮಾಮಿ ಪುರ ಒಳ್ಳೇರು ಅರ್ನ ಪಂಡ ಎನ್ನ ಮಾಮಿನ ಅಣ್ಣನ ಇಲ್ಲ ನೋಡಿ ಅಂಚ ಆರೆ ಎನ್ನ ಹಸ್ಬೆಂಡೇ ವಿಡಿಯೋ ಮಂತೇರು ಅಕ್ಲ ಇಲ್ಲದ ಅಕ್ಲ ಇಲ್ಲ ಇಂಚ ಉಂಡು ನಿಕ್ಲು ತೂಂದು ಪೋಲೆ ಐದಕ್ಕೆ ಎಂಕುಲು ಹಾಲ್ಗೆ ಬತ್ತ ಹಾಲಡ್ ಬ್ಯಾಂಡು ಅದಿಯೋಡು ಮದುವೆ ಮಲೆನೆಲ್ಲ ತೊಂದರ್ಪುಣ ಒಂಜಿ ಕಾರ್ಯಕ್ರಮ ಅಂಚ ಅಕ್ಲೆಗೋಸ್ಕರನೇ ಮುಲ್ಪ ಮೊಬೈಲ್ ಪತ್ತೊಂದು ಕಾತದು ಕೊಡುದೆ ತುಲೆ ಇತೆ ಬರ್ಪೇರು ಮದುವೆ
ಎಂಚೆತ್ತನು ಫ್ರೆಂಡ್ಸ್ ಎಂಕಲ ಮದುವೆ ಮದ್ಮಲ್ ಬತ್ತಿನ ರೀತಿ ಎಂಚೆತ್ತನು ಪಂಡದು ಕಮೆಂಟ್ಸ್ ಬಾಕ್ಸ್ ಪಾಡ್ಲೆ ಮತ್ತೆ ಎಲ್ಲ ತೂಪರ್ ವಿಡಿಯೋ ಅಂಚೆನೆ ಕಮೆಂಟ್ ಮನ್ಪುನೇನು ಕಡಿಮೆ ಮಲ್ಪೊಡ್ಚಿ ಕಮೆಂಟ್ ಮನ್ಪುಲೆ ಕಮೆಂಟ್ ಮುಖಾಂತರ ನಿಕ್ಲ ಅಭಿಪ್ರಾಯ ತಮಿಳ್ನಾಡು ತಲೆಗೆ ಅತ್ತಿಗೆ ನಾ ಅన్ని రోజు ಹಾಯ್ ಅಂತ ಅರ್ಧ ಪೂಜಾಲು ಪೂಜಾಲಿ ಜನ ಮಂಡೆ ಮಂಡ ಅನ್ನೆಲ್ಲ ಎಲ್ಲ ಕುದ್ದಿ ಅದ ಅಂಚೆ ತೋಜು ಮಲ್ಲ ಕುಪ್ಪಿ ಮದುವೆ ಆದ್ಮೇಲೆ ಆರತಿ ರೆಡಿ ಅಂತೊಂದಿಲ್ಲ ಯಜಮಾನ್ರು ಸರ್ಬತ್ ಇಡುಳ್ಳೀರು ಎಂಕುಲು ಆರತಿ ರೆಡಿ ಅನ್ಕೊಂಡಿಲ್ಲ ಅಡಿಗೆ ಇಂಚೆನೆ ಪೂರ ಆದನಗ ಇಂಕ್ಲು ಪೂರ ಕ್ಲೀನ್ ಬರಮಂತದೀಯ ದಯಬಣ್ಣ ಮದುವೆ ಮದಿಮಲು ಬರ್ಪುನ ಟೈಮ್ ಒಂದುಂಡು ಒಂದು ಪಂಡದು ಅಂಚೆನೆ ಇಂಕ್ಲಿಗೆ ಅಲ್ಪ ಒಂಜಿ ಸೈಡ್ ಪೇರಳೆ ತೋಜೊಂದುಂಡು ಒಂಜಿ ಸೈಡ್ ಗುಜ್ಜ ತೋಜೊಂದುಂಡು ಅಂಚ ಅವೆಲ್ಲ ದೆಪ್ಪುಗ ಎಂಕ್ಲು ಪ್ಲಾನಿಂಗ್ ಪಾಡೊಂದುಲ್ಲ ತೂಲೆ ಪೆಲಕಾಯಿ ಪೂರ ಕಪ್ಪು ಕಪ್ಪ ಭರತ ಹಾಯ್ ಅಂಚನೆ ಇಂಕುಲಾಕ್ಲ ಪೊಸ ಇಲ್ಲಡೆ ತೂವರೆ ಪೋಯ ಅಂಡ ಪೊಸ ಇಲ್ಲದ ವಿಡಿಯೋ ಏನ ಮಲ್ತದಿಜಿ ಅಂಚ ಪೋನಾಗ ದುಂಬುದ ಪೂರ ನೆನಪು ಎನ್ನತ್ತಿಗೆ ಇವತ್ತನ್ನು ಪಂಡಾಕ್ಲು ಎಲ್ಲಿಯಪ್ಪನ ಪೂರ ಬರೋಂದಿತ್ತೇರಿಗೆ 5 ಕಾರು ಪೋತನೆ ಕಡಿಮೆ ಅಂಚಿಗೆ ಅಂಚ ಪೂರ ಸ್ಟೋರಿ ಪಣೊಂದು ಪೋಂದಿತ್ತೇರು ಅವೇನು ನಾನು ವೀಡಿಯೋಡು ಮಲ್ಲ ಪಾರ್ತಜಿ ಐ ದಯಪಂಡ ಅಲ್ಪ ಎಂಕ್ಲು ಸುಮಾರು ಮಾತೆಲ್ಲ ಒಟ್ಟೊಟ್ಟು ಪಾತೆರೊಂದಿತ್ತು ನೇರ್ದವರ ಪೂರ ವೀಡಿಯೋ ಏನು ಪಾರ್ತಜಿ ಐಕೋಸ್ಕರ ಮುಲ್ಪ ವೀಡಿಯೋ ಒಂದು ವಾಯ್ಸ್ ಯಾನೇ ಕೊರೊಂದುಲ್ಲೆ ಪಂಡ ಫುಲ್ಲು ಒಂದು ತೋಚ್ಪದಿಲ್ಲ ತುಳ ಅವಳು ಪೊಸತ್ತೆ ಇಲ್ಲ ಪಂಡ ಉಳೈ ಪ್ರಕೋಪನೆ ಏನು ತೋಚ್ಪದಿಜಿ ನೆಕ್ಸ್ಟ್ ಎಂಕ್ಲ ಕಾರ್ಯಕ್ರಮ ಪೇರಳೆ ಕೊಯ್ಪುಣ ಇಲ್ಲಿ ಪೇರಲೆ ಕೊಯ್ಲಿಕ್ಕೆ ಒದ್ದಾಡ್ತಾ ಇದ್ದಾರೆ ಅತ್ತಿಗೆ ಪುಡ್ಡೇರು ಅಂತುಳ್ಳೇರು ಒಂಜಿ ಬುರುಂಡಿಗೆ ಅವಳು ಏತ ಮಲ್ಲ ಉಂಡು ಅನ್ನ ಹಿಂದೆ ಹಿಂದೆ ವಿಡಿಯ ಮದಿಮದಿಲ್ಲಡೆ ಆಯ್ತದ ಪೇರಲೆ ಕೊಯ್ಯರ ಮಿತ್ತು ಆಡತ್ತೀರು ನೀ ಜಾಗ್ರತೆ ಒಯ್ ಅಲ್ಪ ಪೇರಲೆ ಬುಚ್ಚಿ ಆಮೇಲೆ ಬುಚ್ಚಿ ಅತ್ತಿಗೆ ಮಾಂತ ಐಟಮ್ ಅಲ್ಲ ಅಲ್ಲ ತೀರ ಕಾಯ್ತಾ ಕಾಯ್ತಾ ಕಾಯ್ತಾಲೆ ಕೆಂಡ ಮಾಂತ ಐಟಮ್ ಇಂಚಿ ಮಾಡ್ಲಿ ನಂಚ ಪೇರಲೆ ಅಲೆ ಹಾಗೆ ಎಲ್ಲಿಡ್ತು ತುಳಿಗೆ ಮೆಲ್ಲ ಮೆಲ್ಲ ತುಂಡು ಕೆರ್ನಗ ಹೋತಿ ಕೊಕ್ಲೆಸೆ ಕೊಕ್ಕ ಸಣ್ಣ ಸುಮಾರುಂಡು ಪೇರಳೆ ಎಂಕ್ಲು ಪೇರಳೆ ಕೊಯ್ದು ತೀರ್ಥಜಾಪುನ ಹೊರತಿಗೆ ಮದಿಮೆ ಮದಿಮಲ್ಲ ಎಂಟ್ರಿ ಆಂಡ್ ಇಲ್ಲಡೆ ತನಗ ಎಂಕುಲು ಪೇರಳೆ ಮಾಡೋದು ಜಾತೊಂದು ಬರ್ತದೆ ಪಕ್ಕ ಒಂಜಿ ವಿಡಿಯೋ ಕ್ಲಿಕ್ ಮಂತ ತುಳಿ ನನ್ನ ಹಸ್ಬೆಂಡ್ ಮೊಬೈಲ್ ಕೊಟ್ಟಿದ್ದೆ ಪೂರ ವಿಡಿಯೋನೆಲ್ಲ ಸೂಪರ್ ಆದ ಮಂತದೇರು ಖುಷಿ ಆಂಡೆ
ಮಾಮಿ ಕೇನುಜಿ ಪಲ್ಲೆ ಮರ್ಮಾಣಿಗೆ ಮದುಮಗಳಿಗೆ ಮತ್ತು ಮದುಮಗಳಿಗೆ ನಮಗ ಕೈ ಬಿಟ್ಲಿ